ಇನ್ನೀಗ ಎಲ್ಲೂ ಕನತ್ತೆ ಎಲ್ಲೂ ಗುರ್ತದ ಇನ್ನು ಎಲ್ಲೂ ಕನತ್ತೆ ಇದೆ ಇದು ಇನ್ನು ಎಲ್ಲೂ ಕನತ್ತೆ ಸರ್ ನನ್ನ ಮಾತ್ರ ಇಲ್ಲ. ಇನಿ ಗಾಡಿದ ಪಾರ್ಟಿ ಮುರಣಿದ ವ್ಲಾಗ್ಡ್ ಪಂತ ಆ ವ್ಲಾಗ್ ಮಾತ್ರ ಏಪ ಪಾಡ್ದಾನೆ ದುಂಬು ಪಾಡೋನು ಬೊಕ್ಕ ಪಾಡ್ದಾನ ಗೊತ್ತುಜಿ. ಗಾಡಿದ ಒಂಜಿ ಪಾರ್ಟಿ ಮುರಣಿ ಪಂದಿತ್ತಾನ ಆಯುಷದ ಗಾಡಿದ ಪಾರ್ಟಿ ನಮ್ಮ ಕುಡ್ಲಾಡ್ ಮಲ್ಪುಗ ಹೊಲಾಂಡ ಓಷನ್ ಪರ್ಲ ಮಹಾರಾಜನ ಗೋಲ್ಡ್ ಪಿಂಚ ಅಂಚ ಒಡೆಗಣ್ಣ ಪೋಯಿ ಇಂದು. ಅಂಡ ಇನಿ ಎಂಕ್ ಮನಸ್ಸೇಜ್ ಅಂದ ಯಾಕಂದ್ರೆ ಬಂಜಿ ಫುಲ್ ಇತ್ತು ನಿಂದ ಅದಂದು ಗೊತ್ತಿದ್ದು ಒನಸ್ತಾನೆ ಮನಸ್ಸಿದ್ದು ಬೊಕ ಪೋಪು ನೋಡೆ ಪಾರ್ಟಿ ನಂತರ ಪೋಯ್ ಬೊಕ ತಿನೋಡ್ಚ ಅಂಚ ಬೊಕ ಆಯುಷನಿಗೆ ಪಂದಿತ್ತ ಆಯುಷನ ಮೋನ ಇಲ್ಲಿ ಆಗ್ತದೆ ಐಕ್ ಪಿದಾಡಿಯ ಕುಡ್ಲಾಗ ಆಯ್ಜಿ ಗಂಟೆ ಎನ್ಮ ಕರಿಂದು ಬಂಟ್ವಾಳ ಅಲ್ಲ ಪೋದ ಆಯ್ಚು ಕೊಂಚ ಮನಸ್ಸು ಬಂತಾಳ ಬಂದು ಕೊಡೆ ಪತ್ತಂದ ರಡ್ಲ ಅಲ್ಲಿ ನೀರು ತುಲಿ ರೋಡು. ಹಾಂ ಕೊಡೆ ರಡ್ಲ ನೀರು ಅಲ್ಲ ನೀನು ಜಾಸ್ತಿ ಓಪನ್ ಹಾಕೊಂಡು ಕೊಡೆ ಈ ಪೇಪರ್ಲ ಕೊಡ್ತದಣ್ಣ, ಪೇಪರ್ ಕೊಡ್ತದ ಜನ ನಮ್ಮಂದು ಪೂರ ಬೈಜತ್ತ ಇಂಚ ಪಾಡುನ ಪೂರ. ಅಲ್ಲ ಬೇ ಬೆಲ್ಟ್ ಬಾಡ್ ಬೇ ಈ ಬೀಸ್ ರೋಡ್ ಕೊಂಡಲ್ಲ ಬೆಲ್ಟ್ ಬಾಡುಡೆ. ಗಂಟೆ ಆಯ್ತು, ಗಂಟೆ ಆಯ್ತು ಮೆಚುನ. ಎನ್ಮ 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 ಉಪ್ಪಿರೊಂಜಿ ಪ್ಲಾನ್ ಇತ್ತು ನಂದ. ನಮ್ಮ ದೆಕ್ ಪೋಂದಿತ್ತಿನ ಅತ ದುಂಬು ಅಲ್ಪ ಬೀಸ್ ರೋಡ್ ತಿರ್ತಂದು ಕೃಷ್ಣಗ್ ಅಲ್ತ ಆರ್ತಿಕ್ಕಿನ ಐಕೆ ಮುರಾಣಿ ಬಣ್ಣಾರಡ. ನಮ್ಮ ಏಪಲ ಬೀಸ್ ರೋಡ್ ಒಂಜಿ ಪೋಪಾತ ಅಲ್ದ ಮುರಾಣಿ ರಿಸೆಪ್ಷನಿಸ್ಟ್ ಇಂಕ್ ತಿಕ್ಕಿರಿ ಅನ್ನ ಟೈಲರ್ ನಂಚಿ ಪೋನಾಗ ಅಂಚ ಎಂಚೊಲ್ಲ ರಕ್ಕ ಅಣ್ಣ ಎಂಚೊಲ್ಲ ಆಯುಷ್ ಎಂಚೊಲ್ಲ ಪೂರ ಕೇಂಡಿರು ಯಾನ್ ಮುರಾಣಿ ಪಣ್ಣಾರಡ ಹಿರ್ನಾಡೆ ಕೂಡ ಬರ್ರಂಡು ಅಂಡ ಇನಿ ನಮ್ಮ ಅಡೆ ಪೋಂದಿಜ್ಜ ನಮ್ಮ ಬೇತೆ ಬಂಟ್ವಾಳಗ್ ಬೈದ ಬಂಟ್ವಾಳ ತೀಡೆ ಅತ್ತ ಬೈಪಾಸ್ ಅಂಚಿ ಬೈದ ನಮ್ಮ ಇನಿ ಬಂಟ್ವಾಳ ಬೈಪಾಸ್ ಅಂಚಿ ಬರೋದಲ್ಲ ಇನಿ ಏಪಲ ಪೋಪು ನಡೆತ್ತು. ಅಣ್ಣ ನಮ್ಮ ಇನಿ ಪ್ಲಾನ್ ಇತ್ತಿನೇ ಬೇತೆ ಅವು ನಿಕ್ಕುಲೇನು ಈ ಆಯುಷೆ ನಾನು ಆಯ್ ಮಧ್ಯಾಹ್ನ ಒನಸ್ ಮಲ್ತಿಜೆ ಪೂರ ಆಯ್ನ ಬಟಲ್ ಉಪ್ಪು ನೆನ್ನ ಬಟಲ್ಗಂತ ಬಾರ್ದೀನಿ. ಓ ಕೊಡೆ ಪತ್ತೊನ್ ಗತೆ ಬರ್ಸಾತ ನಾ ಒಂಜೊಂಜಿ ಕೊಡೆ ಪತ್ತೊನ್ಲೆ ಕೋಡೆ ಒಂಜೇ ಕೊಡೆ ಪತ್ತೊಂದು ಇಡೀ ಚಂಡೆ ಒಂದು. ಏ ಮೆರ್ನ ಮೊಬೈಲ್ ಓರಿದ್ದು ಮೊಬೈಲ್ they mobile ಪತ್ತೊನ್ಲೆ ಮೊಬೈಲ್ ಮಿನಿ ಮೊಬೈಲ್ ಮಿನಿ ಬುರ್ದು ಪೋಂಡ ಬಾಜನ್ ದೆಕ್ಕೋಡ ಒಂದೇ. ಅಮ್ಮ ಇದ್ದಾರೆ ಯಾನ್ ತೂಪೆನ. ಬಾಜನ್ ನೀರ್ ದೆಕ್ಕುದು ಯಾನ್ ಯಾನ್ಲ ಬರೋಡ ತೀರ್ವರಿ ದೆಕ್ಕುವಾರ. ಓ ಲೆತ್ತದೆ ತುಕೀರೊಂಜಿ ಪಟ ದೆಪ್ಪುಗ ಬೋಡೇರೆ ಪಟ ಪುರಾಣಿಗೆ ಗೋಡೆಂಚಿ ಪನ್ಪರೆ ಎನ್ನೊಂಜಿಲ ಪಟ ಇಜ್ಜಾರು ಸಿಡಿದಲ್ಲ ಯಾನ ಆ ಸೈಡ್ ಹೋಗ ಮನಸ್ಸಿತ್ತಲ್ಲ ಬತ್ತೀನಿ ಕುಡ್ಲ ಬೈರ ಆಪು ಜೊತೆ ಬತ್ತೀನಿ ಆತೆ ದಾಯಪಣ ಮುರಾಣಿ ಬೈದನದ ಕೂಡ ಇಡೇಗೆ ಆಲ್ ಚಿನ್ನ ಚಿನ್ನ ಮುರಾಣಿ ಆಲ್ ಪಣ್ಲ ಕತಂಬೆ ಒಂಜಿ ಪೋಂಡ ಯಾವ ಬೊಕ ಅಡೇಗೆ ಪೋಪುನು ತಂಬೆ. ಓ ಆ ಸೈಡ್ ಬೊರ್ಚಿ ಅನ್ ಅನ್ ಆ ಸೈಡ್ ಜಪ್ಪ. ಗಾಡಿ ಇಜ್ಜಿರಗೆ ಬೇಗ ಜಪ್ಲೆ. ಆರ್ ಜತ್ತಿನ ಯಾನ್ ಏರ್ ಬತ್ತೀನಿ ಪೋಟಿ ನಿಂದೆ ಎನ್ನ ಕಾರ್ ಕೆಸಾರ್ ಫುಲ್ ಆಗಿ. ಒನ್ not ಒಂದು ಸೆಕೆಂಡ್ 105. ಫುಲ್ಲು ಪಾರ್ಕಿಂಗ್ ಜಾಗ ಇಜ್ಜಿ ಸ್ವಲ್ಪ. ಆಂಧ್ರ ಚಿಲ್ಲಿ. Mutton masala. Mutton masala. Prawns ಇಜ್ಜಾ? ಪ್ರಾನ್ಸ್ ಇಜ್ಜ, ಗೀ ರೋಸ್ಟ್ ಇಜ್ಜ, ಫ್ರೈ. ಹೌದಾ? ಮಟನ್ ಮಸಾಲ ಬಟರ್, ಬಟರ್ ಮಸಾಲ. ಆಡ್ಲಿ. ತುಂಡು ಮಲ್ತೆ ಕೊಡ್ತೀನಿ. ತುಂಡು ತುಂಡು ಮಕ್ಳಿಗೆ ಮೂಲ ಯಾನೆ ಬಳಸೋದು. ಬಿಸಲ ಕಾಲ್ಯಾನೆ ಗಾಡಿದ ಗಾಡಿಗೆ ಪುದರ್ ದೀಪು ಜಾತಿ ಪಾರ್ಟಿ ಮಂತೊಂದಿಲ್ಲ. ಬ್ಲ್ಯಾಕಿ. ನನಗೆ ಸೋನಾ. ಎಂಚಿನ ಸೋನ? ಸೋನಾ. ಇನ್ನು ಗೀರೋಸ್ಟ್ ಬರೋದು. ಯಾರು ಜೋಮ ಸತ್ವ ಕರ್ನಾಟಕ ಸರಿ. ಹಾಂ. ನಲ್ಲತ್ತ ಎಟ್ಟಿ ರೊಟ್ಟಿ ತಿಂದ ರೊಟ್ಟಿ ಬಂತಂತ ಪನ್ಲೆ ಎತ್ತ ಕಸಿಡಿ. ಎಂಗನೆತ್ತ ಕಸಿ ಅವ? ಹೋಯ್ತಾ? ಎತ್ತ? ಮಟನ್. ಹ್ಞೂ, ಇಂಕೊಂದು ತುಂಡು, ಒಂಜೇ ತುಂಡು, ಒಂಜೇ ತುಂಡು. ತಿನ್ಪು ಜಾತ. ಒಂಜೇ ತುಂಡು, ಒಂಜೇ ತುಂಡು. ಹೌದಾ? ನಮ್ಮ ಮೂಗು ರೌಂಡ್ ಆಯ್ತು, ನಲ್ಲ ಟೈಗರ್. ಸ್ವೀಟಾ ಅವೇ? ಜೀರೋ ಅಂಚೆ ಸ್ವೀಟ್ ಮೂರನೇ ಬರ್ತೀನಿ. ಅಡಿಗೆ ತುಂಬ. ಹ್ಞೂ. ಅಂದ. ಅಂದಿ. ಹಾಂ ಹ್ಞೂ ಅಲ್ಲೇ. ಲೈಟ್. ಸೊ ನನ್ನ ಡೆಲಿವರಿ ಪಾರ್ಟಿ ಆಂಡ್ ನನ್ನ ಬಟ್ ಪಾರ್ಟಿ. ಹೆಂಗಾಗೋದಿಲ್ಲ ಫೋನಾಗ ಆಡ್ ಬಂಜಿ ಫುಲ್ ಅದೊಂದು ದೂರ ಗಾಡಿ ದೀನ ನಡ್ತೋ ಒಂದು ಬರ್ತದೆ ಎಡ್ಡೆ ಒಂತೆ ಜತ್ತ ತಂದೆ. ಹಾಂ. ಹ್ಞೂ. ಸುಮಾರು ಏತು, ಒಂಜಿ ಅರ್ಧ ಕಿಲೋಮೀಟರ್ ನಡತಾನ ಏತಿ ಏತ್ ನಾಟಕ ಸರಿಯಾಂಡ ಇದು ಗ್ಲಾಸ್ ಇಜ್ಜತ ಬ್ಲಾಗ್ ಏಪ ಪಾಡುನ, ಬ್ಲಾಗ್ ಮಲ್ಪ ಎಡಿಟ್ ಮಲ್ಪೆರೆ ಪುರ್ಸೋ ತಿಕ್ಕುಚಿ ಏಪ ಪಾಡುನ. ಓಕೆ, ಏಂಡ ನಂಬೆ ಸಾಂಗ್ ಚೇಂಜ್ ಮಲ್ತಲ್ಲ ಏದು ಚಾರ್ಜ್ ಅಲ್ಲಿ. ಆಟದ ಹೋಯಾತ. ಹ್ಞೂ. ಅಲ್ವೇರ ಕಲ್ತು ಪಲ್ಲಿ ತೂಲೇರ ಇಡು. ಏರ್? ಇರು. ಅವು ಕಣ್ಣು. ಕಣ್ಣಿಗೆ ಹಾಕಿನ ಅಂದವೇ ಜೋಡಿ ಜೋಡ. ಯಾನು.